ತಪ್ಪಾಯಿಗೆ ಮರಣದಂಡನೆ ಶಿಕ್ಷಣ. ಬುದ್ಧಿ ಕೊರ್ಲ, ತಿಳುವಳಿಕೆ ಕೊರ್ಲ, ಬದಲಾವಣೆ ಮಲ್ಪು. ಕೇರಳ ಪಾಪಿಲಾದೆ ಅಪ್ಪನ ಮಂದಿರ ಬರ್ಪುಜಿರಮ್ಮ. ಪತ್ರ ಮತ್ತೆ ಸಂಸಾರ ಕೊಡು, ಸಮಾಜ ಬದಲಾವಣೆ ಆಪೇರು ಕಪ್ಪಡ ಅದು ಸತ್ಯ. ದಾದನ ಶುಂಭನ ಸಂಸ್ಕಾರವು ಅಂಚಿನ ವಿಚಾರ ದಿಕ್ಕದೆ ತತ್ತೇನದಾನ ತಪ್ಪು ಮಲ್ಪುಣ ಶೆಟ್ಲಪುರ ಯಜಮಾನ ತಪ್ಪು ಮಲ್ಪುಣಗ ಕೈತಲ್ಲಿ ಅಂಚ ಇಂಚನ್ನು ಕುಲುಡ. ಆಯ ತಪ್ಪು ಮಲ್ಪುಣಗ ಅಪ್ಪೆ ಮೂಜಿ ಲೋಕದ ಸೃಷ್ಟಿ ಮಂತ್ರ ನಿಕ್ಕಿ ಆಗ ಎಡ್ಡ ಬುದ್ಧಿ ಕೊರ್ರ ಬಲ್ಯ. ನಿನ್ನ ಮಿತ್ತಿ ಪುನಗೆ ವ್ಯಾಮೋಹನು ಕಡಿಮೆ ಬರ್ತದೆ. ಮಾತ್ರಲ್ಲ, ಎಡ್ಡ ತಾದ್ರೆ ಕೋಪದ ರೀತಿದ కొంచెం ತಿಳುವಳಿಕೆ ಜ್ಞಾನ ಕೊರಡಿ ಕಾಪು. ಈ ದೇವರತ್ತ ತಾಯಿಂಚಿನ ಶಿಕ್ಷೆ ಕೊಪ್ಪ ಹೀಗೆಲ್ಲ ಶೋಡಿ ತಪ್ಪರ ಸರ್ವನಾಶಾದ ಸ್ಮಶಾನ ಸದೃಶಾವನ್ನುಂಡು.